ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲ್ಲ ಸ್ವಾಗತ. ಇನ್ನಿ ಸಟರ್ಡೆ ಹಂಚಾದ ಬಾಲ್ಯಾಗ ಬೆಂದರ್ ದೀತೇರು ಹಸ್ಬೆಂಡ್ ಯಾನ್ ಮುಲ್ಪ ಹೋಗ್ಲೈ ಟಿಫಿನಿಗೆ ಸಜ್ಜಿಗೆ ರೆಡಿ ಮಾಡ್ತಂದಿತ್ತೆ ಬಾಲ್ಯಾಗೆಲ್ಲ ಬೊಕ್ಕ ಹಸ್ಬೆಂಡ್ ಇತ್ತೆ ಪಿದಡು ಅಂತೇರು ಪೋವಾರ ಹಂಚಾದ ಸಜ್ಜಿಗೆ ಅವನಿಗೆ ಕ್ವಿಕ್ ಅದು ರೆಡಿ ಮಲ್ತೆ ಮುಲ್ಪ ಒಂಜಿ ಸೈಡ್ ಬಾಲ್ಯಾಗ್ಲ ಹಸ್ಬೆಂಡ್ಗೆಲ್ಲ ಕಸ ಇದ್ದಿತ್ತೆ ಮುಲ್ಪ ಸಜ್ಜಿಗೆ ರೆಡಿ ಆಂಡ್ ಏನ ಹಸ್ಬೆಂಡ್ ದೀಪ ದೀದ ಪೂರ ಕುಲ್ದೇರು ಚಾ ಪರಿಯರ ಪಿದೈ ಮುಲ್ಪ ಕಸ ಎಲ್ಲ ರೆಡಿ ಆಂಡ್ ಈ ಉಪ್ಪಿಟ್ಟು ರೆಸಿಪಿ ಬೋರ್ಡ್ ಅಂಡ ಯಾನ ಆಲ್ರೆಡಿ ಅಪ್ಲೋಡ್ ಮಲ್ದೆ ಖಂಡಿತ ತೊಲಿ ಮಸ್ತ್ ಲಾಯ್ಕ್ ಹಾಕೊಂಡು ನನ್ನ ಹಸ್ಬೆಂಡ್ ಎಕಡೆ ದಿಂಚ ಬೊಬ್ಯಾಡೊಂದುಲ್ಲೆ ಆಯ್ಜ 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 ಬಂದು ಹಂಚಾದ ಇತ್ತೆ ಅನ್ಕೊರ್ಪ್ಯಾರ ಈಗ ಬೊಕ್ಕಿಂಗ್ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ಕಾಲೇಜ್ ಶಾಲೆಗೆ ಪಿದಡ್ಪಾನಾಗ ಲೇಟ್ ಅನ್ ಸುಮಾರು ಹಂಚಾದ ಯಾನ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಮುಲ್ಪ ಪನಿ ಪನಿ ಬರ್ಸ ಬರೋದುಂಡು ಪಾಲೆನ್ ಶಾಲೆಗೆ ಬಿಡ್ದು ಯಾನ ಪಿರ ಬನ್ನಾಗ ಕುಂಟಿತ್ತಡ ಕಾಂಡೆ ಕುಂಟು ಸರ್ಪುಡು ಬಡ್ದಿತ್ತ ಇನ್ನು ಆಜಿಡ್ದು ಒಕ್ಕ ಒಂಚೂರು ಪಸೆತ್ತಿನ ಕುಂಟು ನಾನು ಬೆಡ್ಗೆ ಬಾರ್ದು ಫ್ಯಾನ್ ಪಾಡ್ದು ನುಂಗ ಒಂದುಲ್ಲೆ ಹಾಯ್ ಮಾತೆಗೆ ನಮಸ್ಕಾರ ಬಾಲೆನ್ ಶಾಲೆಗೆ ಬಿಡ್ದು ಕುಂಟು ಕಾಂಡೆ ಅರ್ಧ ಬಾಡ್ದಿತ್ತೆ ಇನ್ನು ಆಜಿಡ್ದು ಬೊಕ್ಕ ಮುಲ್ಪ ಒಂತೆ ಪಸೆ ಪಸೆ ಇತ್ತಂಡು ಅಂಚ ಫ್ಯಾನ್ದ ಅಡಿಕೆ ಪೂರ ಪಾಡಿಯನ್ನ ಇತ್ತೆ ಗಜ್ಜಿ ರೆಡಿ ಅಂಡ್ ನಾನು ಕಜಿಪವಡು ಕಜಿಪಂಡ ಯಾನೇನಿ ಚಟ್ನಿ ಮಲ್ಪುಗಂದೇನಿ ಪಂಡ ಮಧ್ಯಾಹ್ನ ಅಮ್ಮ ಪಾಪ ಮುರಣಿ ಪಾಪ ಅಲ್ತಿರ್ದು ಕಣಂದು ಬೈದಿರು ಕುಕ್ಕು ಅಂಚದ ಮಧ್ಯಾಹ್ನ ಗಂಜಿ ಕುಕ್ಕುದ ಚಟ್ನಿ ಸುಧಾರ್ಪಗಂದುಲ್ಲೆ ಅಂಚ ಜಿಗ್ಗು ಚಟ್ನಿ ಸಾಲಿಡ್ ಹಾಕೊಂಡು ಕುಕ್ಕುದ ಚಟ್ನಿ ಅಂಚದು ಬಲ್ಲೆ ಇತ್ತೆ ಮಲ್ತಂಡ ಮಧ್ಯಾಹ್ನ ಅವೇ ಹಾಕೊಂಡು ಚಟ್ನಿ ಪಕ್ಕ ಬೈಯಂಗದಲ್ಲ ಬೇತೆ ಮಲ್ಪುನೊಂದು ಚಟ್ನಿ ತುಲೆ ರೆಡಿ ಅಂಡ್ ನೀನೊಂಜಿ ಬೌಲಿಗೆ ಪಾಡ್ಗ ಇಂಕೇನು ನೀರು ಕುಟ್ಟೊಂದು ಇಜ್ಜಿ ತಯಪಂಡ ಆಲ್ರೆಡಿ ನೀರು ಆತನದು ನಿಕ್ತಲೆ ಅಮ್ಮ ಕೊಟ್ಟಿನ ಆಲ್ರೆಡಿ ಕುಕ್ಕನು ಪಾಡಂದಲ್ಲ ಇಂಚನೆ ಮಣ್ಣು ಕೈಟ್ ಆ್ಯಕ್ಚುಲಿ ಏನು ಉಪ್ಪಳ್ಳ ಪಾಡುಲಿ ನಾಲ್ಕು ಕುಕ್ಕನ್ನು ಪಾಡಂದಿಲ್ಲ ನಾಲ್ಕು ಕುಕ್ಕನ್ನು ಸಹ ಪಾಡ್ದ ನೀನು ಸರಿ ನಮ್ಮ ಕೈಟ್ ನಮ್ಮ ಕರೆಕ್ಟ್ ಸ್ಮ್ಯಾಶ್ ಮಾಡ್ಬೋದು ಲಿಂಚ ಕುಕ್ಕುದ ಪೂರ ನಿಕ್ಕೆ ಚಟ್ನಿಗೆ ಒಯ್ಕು ನೋಡು ಮತ್ತು ನೀಟಾನೇನು ಸಮ ಸ್ಮ್ಯಾಶ್ ಮಾಡ್ಕೊಡು ಕೈಟ್ ಸೊ ಗಂಜಿ ಕುಕ್ಕುದ ಚಟ್ನಿ ಒಣಸ್ ಮಾಡ್ಬೇಕು ಕುಕ್ಕ ಇಷ್ಟ ಇಜ್ಜಿ ಖಾಲಿ ಚಟ್ನಿ ಮಾತ್ರ ಇಷ್ಟ ಗಂಜಿ ಕುಕ್ಕುದ ಚಟ್ನಿ ರೆಡಿ ಆತನ ಬಲೆ ರಡ್ಡೋಣ ಸಂಪುಗ ಯಾನ ಎಷ್ಟು ಲೇಟಾ ಅಭಿ ಏತು ಲೇಟ್ ಬಂಗುಡೆ ಅಂತಾರ ಹೆಗ್ ಬೇಡವಾ ಹಾಂ ಮತ್ತೆಂತ ತರಲಿಲ್ವಾ ಈಗ ಅಲ್ಲಿ ಉಂಟು ಅಪ್ಪು ಇದನ್ನು ಒಳಕೊಂಡೋಗು ಈ ತಿಲ್ಲಿಯ ಸುಕ್ಕ ಕಂಟ ಪಂಡೆ ಹಸ್ಬೆಂಡ ಅಂಚ ಪತ್ತಂಬ ಇದ್ದೀರು ಸುಕ್ಕ ನೀಲ ಪತ್ತಂಬ ಇದ್ದೀರು ಬಂಗುಡೆ ನೀನು ಬಯ್ಯ ಮಲ್ಪು ನಿತ್ಯ ಮಲ್ಪುಜಿ ಇತ್ತೆ ಒಣಸು ಜೆಪ್ಪೆರೆಂಡು ಯಾನಿಗ್ಲಿಗೆ ಒಣಸ್ ಮಲ್ತದು ತಿಕ್ವೆ ಕಾಂಡೆ ಒಣಸಗೆ ಚಟ್ನಿ ಮಲ್ತಿತ್ತೆ ಮಧ್ಯಾಹ್ನ ಆಗ್ಲಾಪನೊಂದು ಆಂಡ ಮಧ್ಯಾಹ್ನಕ್ಕೆ ಹೆಂಗೆ ಉಂಡ್ರೆ ಬಾಯಿಡೆ ಬತ್ತಿಜಿ ಏಕೆನ ಹಸ್ಬೆಂಡ ಹಾಫ್ ಸುಕ್ಕ ಕಲ್ಲೆಂದು ಬಂಡೆ ಪಾಪ ಪಾತೊಂಬತ್ತೇರು ಅಂಚದು ಮಸ್ತ್ ಲಾಯ್ಕೊಂಡವು ಸುಕ್ಕ ಅಂಚದು ಹೆಂಗೆ ಒಣಸ್ ಮಲ್ತ ಆರು ಬಂದಾಗ ಲೇಟ್ ಆಂಡೆ 2 ಗಂಟೆ ಕರೀದಳು ದಯಪಣ್ಣ ಇನ್ನು ಸಟರ್ಡೆ ಆರು ಸ್ಕೂಲ್ದ ಟ್ರಿಪ್ ಉಂಡು ಅಂಚದು ಬಂದಾಗ ಲೇಟ್ ಆಂಡೆ ಹೆಂಗೆ ಜೋರು ಬಡಲ್ ಹೌದಿತ್ತು ಅಂಚ ಒಣಸ್ ಮಲ್ತದೆ ಯಾನಿಕ್ಲಿಗೆ ಬೊಕ್ಕ ತಿಕ್ವೆ ಗಂಟೆ ಅದ ಮೂಜಿ ಹಿಂಗೆ ನಿದ್ರೆನೆ ಬೈಜಿ ಏತ್ ಟ್ರೈ ಮಾಡ್ತೇನೆ ಒಂಜಿ ಜೆಪ್ಪೆರೆ ಹಿಂಗೆ ನಿದ್ರೆನೆ ಬತ್ತಿಜಿ ಬಾಲೆ ಶಾಲೆಗೆ ಬೋಂಡ ಹಿಂಗೆ ಕಣ್ಣು ನಿದ್ರೆ ಕಣ್ಣು ಬುಲೇರೆ ಆಪುಜಿ ಪಣ ಅಲ್ಲೇ ತೊಂಬರಡತ್ತೆ ಅದು ಹಿಂಗೆ ಜೋರು ನಿದ್ರೆ ಆನಿ ಬಾಲೆ ಶಾಲೆಗೆ ಉಪ್ಪನಾಗ ಇನ್ನಿತ್ತೆ ಬಾಲಿಗೆ ಇಲ್ಲಾಗ ಬೈದೆ ಬಟ್ ಹಿಂಗೆ ನಿದ್ರೆನೆ ಬರೋದಿಜ್ಜಿ ದಾದನ ಅಂಚ ಲಕ್ಕಿನಿ ಬೇಗ ಅಂಚ ಆಯ್ತು ಲಕ್ಕಿನಿ ಪಾಪ ಬಾಲೆ ಜೈದೆ ಅಂಚ ಕಜಿಪ್ಲಾವ್ಡು ಒಂಜಿ ಮೇಯ್ಟಂದು ದಾದನ ಟೆನ್ಷನ್ ಲಕ್ಕಿನ ಇಂಜಿನ ಅಂದು ಗೊತ್ತಿಜಿ ಹಿಂಗೆ ಅಂಚ ಕಜಿಪ್ಲಾವ್ಡು ಮೀನು ಪತ್ತಂಬ ಇದ್ದೀರ ಅಂಚದು ದಾದ ಮಲ್ಪುಂದು ಯೋಚನೆ ಮಲ್ಪನಾಗ ಯಾನ ಮೀನು ಪುಳಿ ಮುಂಚಿ ಮಲ್ಪುಗ ಅಂದ ಆಣೆಂಕ
ಮೀನು ಪುಳಿ ಮುಂಚಿ ಇಟ್ಟು ಒಂತೆ ಮೀನು ಫ್ರೈ ಮಲ್ಪುನು ಒಂತೆ ಮೀನು ಪುಳಿ ಮುಂಚಿ ಮಲ್ಪುಗ ಅಂದೆ ನೀರು ದೋಸೆ ಮಲ್ಪುಗ ಅಂದೆ ಒಂತೆ ಅರಿ ಇಪ್ಪುನು ಅರಿಲ ಒಂತೆ ಇಪ್ಪುನು ನನ್ನ ಮುಗಿಂಡ ದಾದ ಮಲ್ಪುನು ಗೊತ್ತು ಚಿಂಕ ಅಂಚ ಇತ್ತಿನ ಅರಿಟ್ ಒಂತೆ ಪಂಡ ಯಾನ್ ರೈಸ್ ಉಂಪೆ ನನ್ನ ಹಸ್ಬೆಂಡಿಗೆ ತಿಂಡಿ ಪುರ ಮಸ್ತ್ ಇಷ್ಟ ಅಂಚ ಅದು ತಿಂಡಿ ಮಲ್ಪುಗ ಅಂದೆ ಮೀನೆಲ್ಲ ಒಂದಮ್ಮಲ್ಲತ್ತು ಎಲೆಲೇನೆ ಎಂಕು ಗೊತ್ತುಜಿ ಮಾತ್ರ ಎಡ್ಡೆಂಡ ಬಂದೆ ಒರ್ಮ ಮೀನುಂಡು ಐಟ್ 4 ಮೀನು ಫ್ರೈ ಮಲ್ಪುವೇನೆ ಬೊಕ್ಕ 5 ಮೀನು ಪುಳಿ ಮುಂಚಿಗೆ ಮಲ್ಪೆ ಪಂಡ ಎಲ್ಲ ಮಧ್ಯಾಹ್ನ ಊಟ ಹೊರಡು ಬಂತೇನೆ ನನ್ನ ಹಸ್ಬೆಂಡ್ನೆ ಸಾಮಾನ್ಯದ ಕಡರೆ ಮಾಡಿದೆ ನಾ ಪ್ರಪ್ಪ ಮೀನು ಮಲ್ಪುಗ ಮೀನು ಸ್ಮೂತ್ ಉಂಡು ಹೆಂಗೆ ಗೊತ್ತುಜಿಂದು ಎಡ್ಡೆಂಡ ಆಯ್ತಾನ ತುಕ ಪೋಯಿ ಮೀನು ಮಲ್ಪರ್ಕ ಮೀನು ಪೂರ ಮಲ್ತದಾಂಡೆ ಮೀನು ತುಲೆ ಬಜ್ಜಿ ಸ್ಮೂತ್ ತುಲೆ ಒಂದು ಹೆಂಗೆ ಎಡ್ಡೆಂಡ ಐಜ ಅಂದ್ಲ ಗೊತ್ತುಜ್ಜಿ ಅಂಚಿನ ಮೀನು ಬಜ್ಜಿ ಸ್ಮೂತು ಒರ್ಮ ಮೀನುಂಡು ಐಕ್ ಪುಳುಮಿಂಚಿಗೆ ಯಾನ್ ಅರೆಪು ಕಡೆ ದೀತೆ ಯಾನ್ ಮಿಕ್ಸಿಡ್ ಕಡೆನಿ ಗ್ರೈಂಡರ್ ಪಾಡ್ಜಿ ಕೂಡ ದಿಕ್ಕುನ ರಗ್ಗಲೆ ಪಂಡ್ ಪಂಡ ಒಂತೈತೆ ಅಂಚದು 5 ಮೀನು ಮಲ್ಪುನು ಅಂಚದು ಮಸಾಲೆ ಪೂರ ಒಂದು ಏನ ಪೂರ ಪಜ್ಜಿ ಕಡಿತೀನಿ ಓಲೇನು ಪೊತೀಜಿ ಒಂಜಿ ಮೆಂತೆ ಬಿಡ್ದು ಒಕ್ಕ ಪೂರ ಪಜ್ಜಿ ಕಡೆನಿ ನಾನೇನು ಇನಿ ಕೊದಿಪಾಗ ಇಂದ ರೆಸಿಪಿ ಅನ್ನು ಶೇರ್ ಮಲ್ದಿಜಿ ಪುಳಿ ಮುಂಚೆ ಮಸ್ತ್ ಲಾಯ್ಕ್ ಆತಂಡ ಯಾನ್ ನೆಕ್ಸ್ಟ್ ಟೈಮ್ ಪಡ್ಲೆ ನಿಗ್ಲೆಗೆ ಶೇರ್ ಮಲ್ಪ ಯಾನ್ ಇಂಚ ಮಲ್ತೇನೆ 5 ಮೀನ್ದ ಮಲ್ತೀನಿ ಮುಲ್ಪ 5 ಮೀನು ಕಟ್ ಮಲ್ತದೆ ಯಾನ್ ಪಾಡೊಂದುಲ್ಲ ಮಸ್ತ್ ಲಾಯ್ಕ್ ಆತಂಡ ನಾಲ್ ಮೀನು ಒಯ್ದನು ಇನ್ನು ನಾನು ಕಟ್ಬಾರ್ದು ಫಿಶ್ ಫ್ರೈ ಇಕ್ಕದೀಗ ಅದೇ ನಾನು ಕೋಡಂಜಿ ಪುಡಿ ಒರಿದನು ಆಚಿದಕ್ಲ ಪುಡಿ ಒರಿದನು ಅಂಚ ಈ ಮಸಾಲೆನ ಏನು ನಿಕ್ ಪಾಡೋದಿಲ್ಲ ನೆಕ್ ಪುಳಿಲ ಬೊಕ್ಕ ಪುಳಿ ಕುಂಟೆರೆ ಪುಡಿ ರೆಡಿ ಮಾಡ್ದೆ ಬೊಕ್ಕ ಅಂತ ಉಪ್ಪು ಪಾಂಡ ಮಸ್ತ್ ಲೈಕ್ ಆಗ್ಬಿಡೋದು ಫಿಶ್ ಫ್ರೈ ಆಚಿ ಮಸಾಲಕ್ಲ ಆಚಿ ಫಿಶ್ ಫ್ರೈ ಮಸಾಲ ಅಂಚದು ನಾವು ರಪ್ಪನೇನು ಒಂಚು ಕಟ್ ಮಾಡ್ದ ಒಕ್ಕ ಮುಲ್ಪ ನಾನು ಅಡ್ಡಿಗೆ ಅರಿಲ ಬಾಡಿಗೆ ಒಂದು ನೀರು ದೋಸೆ ಮಲ್ಕೊಂಡು ಪುಳಿ ಮುಂಚಿಗೆ ಮಸ್ತ್ ಲಾಯ್ಕ್ ಹಾಕೊಂಡು ನನ್ನ ಹಸ್ಬೆಂಡಿಗೆ ಮಸ್ತ್ ಇಷ್ಟ ಪುಳಿ ಮುಂಚೆ ಅದು ಎಂಚಿನಲ್ಲ ರೀ ತಿಂಡಿ ಮಲ್ತಂಡ ನೈಟ್ ಇಷ್ಟ ಹಾಕೊಂಡು ಅಂಚದು ಇತ್ತು ವೆದರ್ಲು ಅಂತ ಕೂಲ್ ಕೂಲ್ ಉಂಡು ಖಾರ ಖಾರ ಮೀನು ಪುಳಿ ಮುಂಚಿಗೆ ಒಂದು ಕಾಂಬಿನೇಷನ್ ಎಡ್ಡೆ ಹಾಕೊಂಡು ನೀರು ದೋಸೆದ ಅಂಚದು ಇಂಥ ಕಲರ್ಲ ಮಸ್ತ್ ಲಾಯ್ಕ್ ಉಂಡು ಫಿಶ್ ಫ್ರೈ ರೆಡಿ ಆಂಡ್ ಇಂಥ ಕಲರ್ ಮಸ್ತ್ ಲಾಯ್ಕ್ ಉಂಡು ಹೆಂಗೆ ಇಷ್ಟ ಅಂಡೆ ರೆಡ್ಡಿಶ್ ಇಜ್ಜಿ ಒಂದು ಬ್ರೌನಿಶ್ ಹಾಕೊಂಡು ಅಂಚದೆ ಎಂಗ್ಲ ಅಧ್ಯಕ್ಷರ ಇಲ್ಲಾಗ ಬತ್ತೇರ ಪೂಜೆ ಬತ್ತನ ಮಲ್ಲೆ ಜುಲೈ ಬಲ್ಲೆ ಇಲ್ಲದ ಬೋಲೆ ಈರೊಂದು ಅಪರೂಪ ಬರ್ಪಿನ ವಾರ ಅಂದ ಅಲ್ಲೇ ಅಲ್ಲೇ ಬರ್ತದಲ್ಲ ಓಡಾಡ್ತದಂಡ ಅಲ್ಲೇ ಎಂಗ್ಲ ಅಧ್ಯಕ್ಷರು ಅರ ಫ್ರೆಂಡ್ ಅಂಜಿ ಬರ್ತೀನಿ ಇಲ್ಲಾಗೆ ಅಂಚದು ಎಲ್ಲತ್ತೆ ಬಲ್ಲೆಂದು ಹಾಯ್ ಕೃಷ್ಣ ಒಂದು ಏನ ಚಾದಿಯೋಡ ಅಂದ ಈರ್ ಕುಲ್ಲು ಚಾರ ಖುಷಿ ಅಂಡ ಕುಂಡಾರ್ದನವರೆಲ್ಲ ಆಯ್ಕೊಂಡು ಅಂದೆ महिला मंडळी बरी पहिलेच्या कार्यदर्शी हाय हॅलो करत यूट्यूब अरे जोर वर्ष बरंदो ಆರಂತ ಬಲ್ಚೇನಿ ಅಂದ ಏ ಬತ್ತನಿ ಹಲೋ ಹೇಗಿದ್ದೀರಿ ಅಲೆಗೆ ತುಳು ಬರ್ಕೊಂಡು ಒಂತೆ ತುಳು ಬರ್ಕೊಂಡದ ಭಾಷೆ ಪೂರಲ್ಲ
ಎಂಕುಲು ಸಡ್ಡಿ ದೋಸ್ತು ಅನ್ನೆ ಎಂಕುಲ ಒಂತೆ ಕೆಲವಡೆ ಕಮ್ಮಿ ಅಲ್ಲೆಂಗ್ಲ ಒಂತೆ ಕೆಲವಡೆ ಕಮ್ಮಿ ಮಸ್ತ್ ಹೋಗ್ಬೋದು ಅಂಚದ ಎಂಕಲ ಎಂಕಲ ಕಾಂಬಿನೇಷನ್ ಆಗ ಸುಂತಕ್ಕ ಎಂಗ್ಲ ಅಧ್ಯಕ್ಷರು ಅಂದೆ ದುಂಬುದ ಕಾರ್ಯದರ್ಶಿ ಅಗುಲ್ ತಾಜಿ ತೋಜಾಯಿನಿ ಬರ್ತೀನಿ ಸಿಂಗರ್ ಬೊಕ್ಕ ಒಂದು ಡ್ಯಾನ್ಸರ್ ಬೊಕ್ಕ ನಿರೂಪಣೆ ಎಲ್ಲ ಮಲ್ಪೇರು ಈಗಲ್ಲ ಬೆಸ್ಟ್ ಮಂಡಳಿ ಸೇರಿನ ಬೊಕ್ಕ ಈಗ ಬೆಸ್ಟ್ ಒಂಜಿ ಫ್ರೆಂಡ್ ತಿಕ್ಕಿಯರು ಖುಷಿ ಹಾಕೋದು ಎನ್ನ ಬಗ್ಗೆ ನನ್ನ ಫ್ರೆಂಡ್ ಅಧ್ಯಕ್ಷ ಮಸ್ತ್ ಬಂಡೇರು ಬಟ್ ಅರ್ಲ ಆತೆ ಒಂಜಿ ಗುಡ್ ಹಾರ್ಟೆಡ್ ಅದೇ ಪಂಡ ಎಂಕಲ ಆರು ಮಸ್ತ್ ಪಂಡ ಇಷ್ಟ ಅರ್ಲ ಮಲ್ಟಿ ಟ್ಯಾಲೆಂಟೆಡ್ ಆರ್ಲ ಅಂಚದು ಮಾತಿರ್ಲ ಗೊತ್ತುಂಡು ಅಲ್ಪದಾಗ್ಲಿಗೆ ಅಂಚದು ಪಾಪ ಎಂಕ್ ಮಸ್ತ್ ಬೇಜಾರಂಡು ಹಾಕ್ಲು ದಾಲದೆ ತೊಂದು ಚೇರ್ಪಂಡು ಅಂಚದು ಬೊಕ್ಕಲು ಪಿದಡಿಯರು ಹಾಕ್ಲಿಗೆ ಲೇಟ್ ಆಣಿಗೆ ಅಂಚದು ಥ್ಯಾಂಕ್ ಯು ಸೋ ಮಚ್ ಸುಂತಕ್ಕ ಬತ್ತಿನ ಕಿಲ್ಲಾಗೆ ಗಂಟೆ ಆತನ ಏಲ್ ಕರೆಂಡು ಪರ್ಸ ಬರೋದುಂಡು ಇತ್ತೆ ನನ್ನ ಈಗ ನೀರು ದೋಸೆ ನಾನು ರೆಡಿ ಆಗ್ತಿದ್ದಿ ನನ್ನ ನೀರು ದೋಸೆ ಮಲ್ಪುಡ ನನ್ನ ಹಸ್ಬೆಂಡ್ಲ ಬರ್ಕೊಂಡು ಟೈಮ್ ಆಂಡೆ ಯಾರು ಒಂತೆ ಪಾಡ್ತೀನಿ ಹೆಂಗೆ ಯಾ ನೀರು ದೋಸೆ ಅತ್ತು ಇಷ್ಟ ಮಲ್ಪುಜಿ ನೈಟ್ ಪಂಡ ತಿಂಡಿ ಪೂರ ಹೆಂಗೆ ಒಣಸೆ ಒಂಥರ ಸ್ಟ್ರೆಂತ್ ಸ್ಟ್ರೆಂತ್ ಹಂಚಾದೆ ಮಕ್ಳಿಗೋಸ್ಕರ ರಿಪಣಿ ಅನ್ನ ಬಾಲೆಗ್ಲ ಮೆರೆಗ್ಲ ಬಂದ ಪೂರ ರೆಡಿ ಅಣ್ಣ ಗೊತ್ತು ಮರಣಿ ಅನ್ನ ರವೆ ದೋಸೆ ಮಲ್ತೆ ಬೊಕ್ಕ ಇಂಗ್ಲಿಲ್ಲ ದೀಪದೆಣ್ಣೆ ಖಾಲಿ ಅದಿತ್ತನ ಅಂಚ ತಾರದೆಣ್ಣೆ ಪಾಡ್ದೆ ಯಾನ್ ದೋಸೆ ಮಲ್ದೆ ಜಿಂದಿಜ್ಜಿ ಲಕ್ಕೊಂತು ಇನ್ನಿತ ಬಿರ ದೋಸೆ ದೀಪದೆಣ್ಣೆ ಪಾಡ್ದಿಲ್ಲ ನೀನು ಹಾಕು ತೂಕ ಲಕ್ಕೊಂಡೆ ಜನ ನಿಜ ಗೊತ್ತುಜ್ಜಿ ಮೊಣಿಗಳು ದೀಪದೆಣ್ಣೆ ಉಂತೆತ್ತೀನಿ ದೇವರಿಗೆ ದೀಪ ದಿಯ ತಕ್ಕ ಆ ಟೈಮ್ ನಾನು ತಾರದೆಣ್ಣೆ ಪಾಡ್ದಿತ್ತೆ ಮತ್ತೆ ಮತ್ತೆ ಐದು ಸೆಟ್ ಆತನ ಹತ್ತು ಏನು ಗೊತ್ತು ಜಿಂಗೆ ಸುರುಕ್ಕೆ 2-3 ದೋಸೆ ಮೈತೆ ಲಕ್ಕಿನೇಜಿ ದಾಯಪಂಡೆ ನಾನು ಫಸ್ಟ್ ರವೆ ದೋಸೆಗೆ ತುಪ್ಪ ಮಲ್ತಿತ್ತೆ ಆ ಕಾವಲ್ಡೆ ಮಲ್ತಿತ್ತೆ ಅಂಚ ಅದು ಲಕ್ಕಿನೇಜಿ ಎಡ್ದೋಕೆ ಯಾನ್ ದೀಪದೆಣ್ಣೆಜಿಂದು ರಡ್ಡು ಟೈಮ್ ಯಾನ್ ತಾರದೆಣ್ಣೆ ಯೂಸ್ ಮಲ್ತಿತ್ತೆ ಅಂಚ ಅದು ತೋಚೋಡು ಹಾಂಡ ಬೊಕ್ಕ ಮೈತದ ಮಸ್ತ್ ಲಾಯ್ಕ್ ಲಕ್ಕೆರೆ ಸುರುವಾಂಡೆ ದೋಸೆ ಪರ್ಫೆಕ್ಟ್ ಅದು ಲಕ್ಕೆರೆ ಸುರುವಾಂಡೆ ನೀರು ದೋಸೆ ರೆಡಿ ಆಂಡ್ ತಲೆ ಮಸ್ತ್ ಲಾಯ್ಕ್ ನೀರು ದೋಸೆ ಹಾಯ್ ಅಬ್ಬಿ ಇಲ್ಲ ದಾದ ಬಂತೆ ಅನ್ಕೊಂಡವ್ರೆ ಇದ್ನೇ ಟಾಪ್ ವಾಟ್ ಈಸ್ ಸರ್ ಕಾರಿಗೆ ಅಂತಾರಾ ಥ್ಯಾಂಕ್ ಯು ಮೈ ಫೇವ್ರೇಟ್ ಕಾರಿ ಹಸ್ಬೆಂಡ್ ಬತ್ತೀರ ನನ್ನ ಮೀನು ಫ್ರೈ ಮಲ್ಪುಗ ಯಾನ್ ಮೀನನ್ನು ಫ್ರಿಜ್ ಇರ್ದೀತಿಜಿ ಯಾನ್ ಮೂಲೆ ಹಿಂಗೆ ಫ್ರಿಜ್ ಇರ್ದಿರ ನಿಜವಾದ ನೆನಪೇ ಇಜ್ಜಿ ಫಿಶ್ ಫ್ರೈ ರೆಡಿ ಉಂಡು ಮುಲ್ಪ ದೋಸೆ ಪುಡಿ ಮುಂಚಿ ಮುಲ್ಪ ಬಟ್ಟ ಮನಸ್ ಮಲ್ತದ್ದು ಜಪ್ ಬೇಗ ನಮಗೆ ಏನಾಗ್ತದೆ
ಚಟ್ನಿ ಇದಲ್ಲಕ್ಕ ಸೈಡಿಗೆ ಚುಚೂರು ಬಾಡ್ನು ಎಲ್ಲೇ ಮುಂಟ ಬರೋಡು ಎಸ್ ಮೆನು ರೆಡಿ ಆಂಡ್ ಅಭಿ ಟೇಕ್ ದಿಸ್ ಯಾರ್ ಎನಿತ ವ್ಲಾಗ್ ಕ್ಲಿಯರ್ ಎನಿತ ವ್ಲಾಗ್ ಎಂಜಾಯ್ ಮಾಡ್ತಾರೆ ಬಂದೇನು ಮ್ಯಾಮ್ ವ್ಲಾಗ್ ನಿಮಗೆ ಇಷ್ಟ ಅಂತ ಬಂದೇನು ಮ್ಯಾಮ್ ಈ ಥರ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಆಗಲಿ ನಮಸ್ತೆ